ಸೊ ಎಂದನ್ನು ಬಿಕ್ಕಲಬಾರ್ದು ಅಂತ ಒಂದಿಂದೆ ಸೊ ಇಂಕಿತ್ತೆ ಬಾಲೆಲ್ಲ ತಂದು ಇಂಜೆಕ್ಷನ್ ಬರಂಡು ಬಿಟ್ಟೆಗಿಟ್ಟೆ 1.5 ವರ್ಷದ ಇಂಜೆಕ್ಷನ್ ಉಂಡು. ಸೊ ಅಂಚದಿದ್ದ ಪಿದ್ದಾಡೊಂದುಲ್ಲೇನೆ ಪಿದ್ದಾಡ್ ಪಾದೆ ಪಿಯಾಂಪರ್ಸ್ ಪಾದೆ ಪಿಯಾಂಪರ್ಸ್ ಹಾಯ್ ಮಾಪುಲೆಪ್ಪು ನಾನು ಪೌಡರ್ ಅಂಚೆನುಂಡಿತ್ತೆ ಪೋಪುನೇರ್ದು ಪೂರ ಒರೆಸೋಡು. ಸೊ ಇತ್ತೆ ಗೊಬ್ಬೊಂದುಲ್ಲೆ ಬೊಗ್ರೆ ಬೊಕ್ಕ ಬತ್ತಿ ಬೊಕ್ಕದಾದ ಅಲ್ಪೆದು ಓಡಿತ್ತೆ ಚುಯ್ಯ ಗೊರಂಡು ಅಪ್ಪು ಚುಯ್ಯ ಅಪ್ಪಗೂ ಚುಯ್ಯ ಗೊರಂಡು ಚುಯ್ಯ ಪೋಯೇ ಚುಯ್ಯ ಗೊರ್ರೆ ಪೋಯೇ ಬತ್ತಿತ್ತು. ಸೊ ರಪ್ಪ ಬಿದ್ದಾಡುವೆ ಬೊಕ್ಕ ಬ್ಲಾಗ್ ಕಂಟಿನ್ಯೂ ಮಾಡ್ತೆ. ಓಕೆ ಬಿರ್ಕಿಲ್ ರಾಣಿ ಆಯ್ತು ಬಿರ್ಕಿಲ್ ರಾಣಿ. ಸೊ ಯಾನ ಬಾಲೆಲ್ಲ ಇಂಜೆಕ್ಷನ್ಗೆ ಪಿದ್ದಾಡಿಯ ಗೌರ್ಮೆಂಟ್ ಹಾಸ್ಪಿಟಲ್ಗೆ. ಸೊ ಆಗ 3 ಇಂಜೆಕ್ಷನ್ ಇತ್ತಂಡು ಕಾರ್ಗೆ ರಡ್ಡ್ ಕಾರ್ಗ್ಲ ಬೊಕೊಂಜಿ ಕೈಕ್ಲ ಗೊತ್ತುಂಡು ಬೇನೆ ಆಪುಂಡು ಜ್ವರ ಬರ್ಪುಂಡು ಆಂಡ ದಾದ ಅನ್ಪುನೆ ಏನು ಕೊರೋಡು 1.5 ವರ್ಷದ ಇಂಜೆಕ್ಷನ್ ಕೊರೋಡಿ. ಸೊ ಯಾನ ಪೋದು ಬತ್ತೆ ಬಾಲೆಗೆ ಇಂಜೆಕ್ಷನ್ ಕೊಟ್ಟು ಬತ್ತೆ ಪಾಪ ಎನ್ನದು ಬೊಕ್ಕಲ ಬುತ್ತುದಿತ್ತಿ 3 ಇಂಜೆಕ್ಷನ್ ಒಂಜಿ ಕೈಕು ರಡ್ಡ್ ಕಾರ್ ಬೇನೆ ಉಪ್ಪುಂಡಿಗೆ. ಸೊ ನನ್ನ 2 ದಿನ ತೂಪಿನೇ ತೂವಣ್ಣನೆ ಮಲ್ಲ ಟಾಸ್ಕ್ ಎಂಕಿತ್ತೆ ನಾನು ಲೇಪಂಡ ಮಸ್ತ್ ಬೇನೆ ಉಪ್ಪುಂಡತ್ತ ಅಂಚದು ಬೊಕ್ಕ ಜ್ವರ ಬರ್ಪುನ ಉಪ್ಪುಂಡು. ಸೊ ಕೆಲವರಿಂಕ್ ಏನೆನ್ನು ನೀ ಜಾಸ್ತಿ ನಮ್ಮ ನೆಟ್ ವಿಷಯ ನೆಂಚ ಬೇತೆ ವಿಷಯಗಳು ಯಾನೆ ಮಾತಿಕ್ಲೆ ಕೆಲವರ ಅಕ್ಲಿಗೆ ಹೆಲ್ಪ್ ಆವಡು ಮಕ್ಳಿಗೆ ಹೆಲ್ಪ್ ಆವಡು ಎದುರು ಕೋಪೆ ದಾದಾಂಡೆಲ್ಲ ಮಲ್ಪರೆ ತಂಡ ಯಾನೇನು ಮಲ್ಪಾಡು ಅಂಚ ಪುರ ಮಲ್ಪೆ. ಬಟ್ ಎಂಕ್ದಾಲ ಲಾಭ ತಿಕ್ಕುಜಿ ಎಂಕ್ದಾಲ ಇಟ್ಟು ಪ್ರಾಫಿಟ್ ಬರ್ಪುಜಿ ಅಂಡಲೆ ಯಾನ್ ಪೋಪೆ ಕೆಲವರೇ ಹಾಕೊಂಡು ಬೇತಕ್ಲಿತ್ತೆ ಡೈರೆಕ್ಟ್ ಹೋಯ್ತಲ್ಲ ಅಂಚನೆ ಕ್ಯಾಶ್ ದಾವಡಿ ಯಾನ ಕೆಲವರು ಯಪ್ಪ ಮಕರ ಸಂಕ್ರಾಂತಿ 2 ವರ್ಷ ಉಂಡು ಏನು ಪ್ರೆಗ್ನೆಂಟ್ ಇತ್ತಿನ ಟೈಮ್ ಕೆಲವರು ಕೇಂದಿನ ಉಂಡು ಪ್ರೆಗ್ನೆಂಟ್ ಇಪ್ಪುನಾಗ ಅವು ಇದ್ದ ಮುಟ್ಟೆಲ್ಲ ಬೈಜ್ಜಿ ಹೆಂಗೆ ಕೇಂದ್ರೆಲ್ಲ ಪೋಪುಜ್ಜಿ ದಾರಿಗೆ ಪಂಡ ಹೆಂಗೆ ಜಪ್ಪ ಅಂಜಿ ಎಂದು ಕಲ್ಪದೆ ದಾದ ಪಂಡ ಇನ್ನ ಕಾಸು ಉಂಡ ಬಾಕಿ ಉಂಡ ಅವು ಇಪ್ಪುರು ಇಕ್ಕು ಬರ್ಪಿನ ಎತ್ತಂಡ ಅವು ನೀ ಅದಕ್ಕೆ ನೋಡ್ಚಿ ಬಟ್ ಕೆಲವು ಸಿಚುವೇಶನ್ ಕೇನೋಡ ಹಾಕೊಂಡು ಇಂಕ್ಲಿಗೆ ಪ್ರಾಬ್ಲಮ್ ಇಪ್ಪನಾಗ ನಮ್ಗೆ ಅರ್ಜೆಂಟ್ ಉಪ್ಪು ದಯಪಂಡ ನಮ್ಮ ಬೇತಾಗ್ಲಂದ ಅಂತದ್ದು ನಮಗೆ ಕೊರ್ದುಪ್ಪ ಬಟ್ ನಮಗೆ ಅರ್ಜೆಂಟ್ ಉಪ್ಪನಾಗೆ ಏರ್ಲಕ್ಕೆ ಕೊರ್ಪುಜೀರು ನಮ್ಮ ಕಾಸು ನಮಗೆ ಕೊರ್ಪುಜೀರು. ಸೊ ಕೆಲವ್ರು ಏನು ಕೇನುವೇನೆ ದಯಪಂಡ ಎನ್ನ ಕಾಸು ಏನು ಕೇನುವೇನೆ ಐತೆ ಹಸ್ಬೆಂಡ್ ಅಂಡಲ್ಲ ಕೇಂದ್ರೆ ಕೇನುವೆ ಬಟ್ ಯಾರು ಬಂತಿದ್ದು ಬೊರ್ಚಿ ಕೇಂದ್ರ ಬೋರ್ಚಿ ಬಂದು. ಸೊ ಎಂಕ್ಲ ಎಂಕವೇನು ನಾನು ನಮ್ಮ ಬೇತಕ್ಲ ಬಂಗಕ್ಕೆ ಎಂಕ್ಲು ರಪ್ಪ ಬಲಿಪ್ಪ ನಮ್ಮ ಬಂಗಾಗ ನಮಗೆ ಕಾಸದ ಪ್ರಾಬ್ಲಮ್ ಇವನ್ನಾಗಿ ಹೇರ್ಲು ಬರ್ಪುಜಿ ಫ್ರೆಂಡ್ಸ್ ಅಂಚ ಬುಡ್ಲ ಏರ್ಲು ಬರ್ಪುಜಿ ಫ್ರೆಂಡ್ಸ್ಲ ಆಗ್ತೇನೆ ನೆನ್ನಟ್ಟು ಜಾಸ್ತಿ ಇಂಕ ಏನು ಏರಕ್ಲೆ ಕೇಂದ್ರ ಹೋಗ್ತಿಜಿ ಆರು ಕೇಂದ್ರಿತ್ತನ್ನೆಲ್ಲ ಕೊರ್ಪೇರು ಅಲ್ಲ ರಿಟರ್ನ್ ಕೊರ್ಪೇರು. ಬಟ್ ಎಂಕಿನ ನೀ ಎಂಕಿದ ಇಂಚ ಬಂದು ಎಂಕ್ಲ ದಾದ ಹೆಲ್ಪ್ ಮಲ್ಪರನೆ ಪೋಯರೆ ಬಲ್ಯ ಎಡ್ಡೆಡ್ ಜಾಸ್ತಿ ಇತ್ತಂಡ ಈ ಕಲಿಯುಗಟ್ಟು ಎಡ್ಡೆಡ್ ಇತ್ತಂಡ ಎಡ್ಡೆ ಇತ್ತಿನಗ್ಲಿಗೆ ಬಂಗ ಬೇನೆ ಜಾಸ್ತಿ ಬೊಕ್ಕ ಅವು ಕೆಲವರ ಆಪುಣ ತಿನ್ ಮಲ್ಲೆಜ್ಜಿ ನೆಕ್ಸ್ಟ್ ದೇವೇರ್ ತೂನಾಗ ಒಂಜಿ ನಮ್ಮ ಸೈತಿನ ಟೈಮ್ ಬಿಡು ಒಂಜಿ ಪುಣ್ಯದ ಫಲ ಓಲ ತಿಕ್ಕು ಕೆಲವರ ಆಪುಣ ನಮ್ಮ ಕೇನುಗ ನಮ್ಮ ರೂಢಾದ ಉಪ್ಪುಗ ಅಂಚ ಪುರ ಆಪುಣ ಅಪ್ಪಾಗ ಕೆಲವರ ಅಂಚ ಅಪ್ಪುನಾಗ ದಾದೆ ನೋಡ್ಕೊಂಡ ಕರ್ಮನ ಬಂದು ತೋಂದಿತ್ತು ಕರ್ಮ ಒಂಜೆ ತೋಜಿದಿನ ಕೊರ್ಪುಡು ಹೆಚ್ಚು ಪ್ರಾಪುಣ ಈಗ ಅದೇನು ದಾದ ಅನ್ಕಿನಿ ಗೊತ್ತಾಗ್ತದೆ ಅಂಚಿನ ಕೆಲವು ಸಿಚುವೇಶನ್ ಬಂದಾಗ ಇಕ್ಕಿಲ್ದಾದ ಕನ್ಪರ್ಪಣೆ. ಸೊ ಒಂದು ನೆಕ್ಸ್ಟ್ ಡೇ ಕಂಟಿನ್ಯೂ ಮಲ್ತಂದುಲ್ಲೆ ಆ ದಿನ ಫುಲ್ಲು ಆಯ್ನ ದಾದ ಪಂಡ ಕಾರ್ ಬೇನೆ ಇತ್ತನಂತ ಈಜಿನ ಅಂಚಿಂಚಿ ಬಲಿಪುನಾಯೆ ಕಾರ್ ಬೇನೆಡ್ ಅಂಚಿಂಚಿ ಪೋರೆ ಅಂತಿಜ ಅಂಚ ದಾಯಗ ಒಂಜೇ ಕಡೆ ಕುಳ್ಳರೆ ಅಂದಿಜ್ಜಿ ಐಗ ಉರುವ ಅಂತುಂಡು ಅಂಚ ಬುಲ್ತೊಂದಿತ್ತೆ ಅಂಚಿಂಚಿ ದೇರ್ತನ್ಲೆ ತೊಂಪಾರೆ. ಸೊ ನೆಕ್ಸ್ಟ್ ಡೇ ಎಂಚಲ್ಲ ಅಂತೆ ಕಮ್ಮಿ ಆತುಂಡು ಆಂಡ ನಡಪೆರೆ ಬೇನೆ ಅಂಚ ಪೂರ ಎತ್ತಿಜ್ಜಿ ಇಂಚ ಮುಟ್ಟುನಾಗ ಬೇನೆ ಆಪುಂಡು ಆಂಡ ನಡಪುನಾಗ ಆತ ಗೊತ್ತಾಯಿಜಿ ಮಾತ್ರ ಬೊಕ್ಕ ನೆಕ್ಸ್ಟ್ ಡೇಗ್. ಸೊ ದೊಡ್ಡ ದಾಳಿಂಬೆ ಕೊರ್ದಿತ್ತೇರು ಅವೇನು ಆಯಗ್ ಕೊಡ್ತೀನಿ ಆಯ್ ಎನ್ನ ಬಾಯಗ್ ಕೊರೊಂದು ಹಾಗೆ ಒಯ್ತೀನಿ ಇಲ್ಲೇ ಇರು ಇಲ್ಲ ದೊಡ್ಡ ಇರೇಗೊಂದು ಕಾಣಕ್ಕೆ ಕೊಡ್ತೀನಿ ಇಲ್ಲೇ
ಇಲ್ಲ ರಾಜ ತಿಂಬುದಿರತ್ತೆ ಯಾರು ಕೋಡೆ ಇಂಜೆಕ್ಷನ್ ಕಾರ್ ನೆಲ ಕೂದ್ರೆ ದಿವಂದಿತ್ತಿದೆ ಕಾಲ್ ನೆಲ ದಿವಂತಿದೆ ಕೋಟೆಗ ಪಾಲ್ ಕಾರ್ ನೆಲಕ್ಕೆ ದಿವಂತಿದೆ ಅದು ಒಡೆ ಅಂಚಿಂಚಿ ಪೋಡಿತ್ತನಲ್ಲ ಒಡೆ ಅಂಚಿಂಚಿ ಪೋಡಿತ್ತನಲ್ಲ ಎಣ್ಣೆ ನಿಲ್ತಂತೆ ಬೆದ್ದೆತ್ತಂ ಪೋಡು ಸರಿ ಕಟ್ ನಿದ್ರೆಲ್ಲ ಮಾಡ್ತಿದ್ದೆ ಗಡಿ ಎಲ್ಲ ಹಾಕೊಂಡು ಬರುತ್ತೆ ಸೊ ಇನ್ನಂತೆ ಕಮ್ಮಿ ಆಗ್ತೀನಿ ತೋಜೋದು ಈಗ ನಾವು ಕೋಡ ಮುಟ್ಟರೆ ಪೋರ್ಪುಲ ಕಾಂಪನಾಗಲ್ಲ ಬುಲ್ತೊಂದಿತ್ತಿ ಬಿಡೊಂದಿತ್ತಿದೆ ಇನ್ನು ಮುಟ್ಟಿ ಅಂತ ಇಂಜೆಕ್ಷನ್ ಕೊಡ್ತೀನಂತೆ ದಾಲ ಮಾಡ್ತಿದ್ದೆ ಆ್ಯಂಡ್ ಈಗ ಕೋಡಿದ ಅಭ್ಯಾಸ ಆಗ್ತದೆ ಅಂಚೆಕ್ಕೆ ಒಡ ಪಿದೆ ಕೊಂಡಿದ್ದ ಬರ್ತದೆ ಇನ್ನು ಬಲ ಬಂದಿಲ್ಲ ಎತ್ತನೆಲ್ಲ ಬರ್ತದೆ ಅದೇ ಕೊಕ್ಕೊಂಡು ಕೊಕ್ಕ ಅವಳುಂಡೆ ಪೂರ ನಾಟಕ ಕಲ್ತದೆ ಪೂರ ಗೊತ್ತುಂಡು ಎಂಚ ದಾದ ಮಲ್ಪೊಡು ಏನಾದ್ರೆ ಎಂಚ ನಾಟಕ ಅಲ್ಪೊಡು ಪೂರ ಗೊತ್ತುಂಡು ಕಣ್ಣಜಿಗೆ ಎನ್ನಾದರೂ ಏತು ಲೂಟಿ ಬಾಕಿಲಾಗ್ಲಿ ದೊಡ್ಡ ಭಾರಿ ಬೇನ ಅಂತ ನಗು ಅಮ್ಮ ಮಲ್ಪೈತುಲ ಕೋಡೆಂಚ ನಾಟಕ ಅಲ್ತ ಅಂತೀನಿ ಅಮ್ಮ ಅಪ್ಪು ಗಾಯ ಹೊಲ್కొని ಚಿಯ್ಯ ಕೊಯ್ಯಾలి ಚಿಯ್ಯ ಹೊಲ್కొని అవులే ಚಿಯ್ಯ ಕೊನ್ನೆ ಬಾಬಾಗ ఏ ಚಿಯ್ಯ ಕೊಯ್ಯಿ ఏరప్పు ಚಿಯ್ಯ ಕೊನ್ನಿರಿಗ అవుల కొన్ని ಚಿಯ್ಯ ರೆಡ್ ಕಾರ್ಗ್ಲ ಕೊರ್ತೀರಿ ಚಿಯ್ಯ ಕೈಕು ಕೊಜ್ಜೇರೆ ಕೈಕು ಕೊರ್ಜೇರೆ ಇಡಗತೆ ಇಡೇಗ್ಲ ಬೊಕ್ಕ ಮೂಲು ಚಿಯ್ಯ ಮೂಲು ಕೊಜ್ಜೇರಿ ಚಿಯ್ಯ ಮೂಲು ಕೊಡ್ತಿರತ್ತೆ ಪತಿತ್ ಪಂಡ ಈರೆ ಕಮ್ಮಿ ಅಪ್ಪು ಅಪ್ಪು ఏ బతితో ఆయి కమ్మి అండి చియ్య కొత్తిన ఆయి కమ్మి అండి ఉండే ఆయి చియ్య కొత్తిని ఆయి కమ్మి అండి అవే లూಟಿ ಆಪುಡು ಅತೆ ಇಕ್ಕೇತೆ ಲೂಟಿ ಆಲ್ಪು ನೀರು ಆತ ಆಬಿಡ್ದು ಬೊಕ್ಕ ಬಾಕಿದ ದಾಲ ಪಂಡ್ರೆ ಬರ್ಪಿದ್ದೀರಿಗೆ ಪೋಂಕುರ ಪಲ್ಲೆ ಆಯಾತಿ ನಿಂದು ದಾದಾತನು ಈರ್ನ ಕಾರೆ ಅಪ್ಪುನ ಕಾರೆ ಅಂಡೆ ದಾದ ಪಂಡಲ ಎನ್ನಂದು ತೋಚ್ಪಾವೆ ಹೌದಾದೆ ಏರ್ ಕಾಣತ್ತೀನಿ ಅಪ್ಪ ದೂರ పోయిని ಟಾಟಾ పోయేరే ಸೋಮವಾರ పోయి ಕೈಕೊಂಬೋಯಿ ಸೋಮವಾರ ಅವೇ ಎಲ್ಲ ಜೋಜ ನಡಿಪೋಯ್ರಪ್ಪ ನೋಪಿ దాదప్పు మలిపెతులే ini apa taratunu Dade.